ನಿನ್ನ ವಿಷಯ ನೀ ಪಂಡ ವೈರ ತಯಾರಾಯಣ ಎಲ್ಲ ಒಂಜಿ ಬದುಕದ ಆಸೆನ ಕೇಳೋದು ಅನ್ಪುನ ಆಸೆ ಇದ್ದೇನೆ. ಕೀರ್ತಿ ಬರುತ್ತ ಯುವರಾಜ ಯಾನ ಚಂದ್ರಕಾಂತ ಎಂದೆನ ಪುತನೆ ನಿನ್ನಡ ಒಂಜೇ ಒಂಜಿ ಪಾತ್ರೆ ಯಾನ ಕೇಳೋಣ. ಎನ್ನೊಡಲದ ವೀಣೆ ಆ ತಂತಿನ ನುಡಿಪಯಣೆ ಆ ನುಡಿಪಯಣ ಈ ಬರುವನ ಆಯ್ತು ಅರ್ಥ ಒಂಜೆ ಎಂಕ ಮದಿಮೆ ಆತಿಜಿ ಎಲ್ಲ ಮನಸ್ಸು ಒಂಜಿ ಆಸೆ ಉಂಟು ಎಡ್ಡೆ ಪೊಣ್ಣು ಬಡದು ನಿನ್ನನ್ನು ತೂನಗೆ ಎಂಕ ಮೆಚ್ಚಿಗೆ ವ್ಯಕ್ತಪಡಿಸದೆ ಯಾರು ಕೇಳೊಂದುಲ್ಲೆ ಎನ್ನ ಇಲ್ಲದ ನಂದಾ ದೀಪವಾದ ಭಾಗ್ಯ ಜ್ಯೋತಿ ಆದ ಏನನ್ನ ಮದುವೆ ಆತ ಈ ಬರುವನ. ಬೀರಿ ಬಳ್ಳಿಲಿಲ್ಲ, ಸಪುರವಿಲ್ಲ, ಉದ್ದವಿಲ್ಲ, ಬುದ್ಧಿವಿಲ್ಲ, பொருளிಲ್ಲ, ಮದುವೆ ಕೇಳಿ. ಈರಿಗಿಂದೇನ್ಯಾರ? ಎಂಕತ್ತ? ಈರಿಗಿನ ತಪ್ಪ ಆರಿಗಿನ ಅಪರ ನಾಲ್ ಇಚ್ಚನೆ. ಈಗ ಪತ್ರಿ ಆಯ್ತು ಯಾನ್ ಆಗಿನಿರ್ಲ ನಿನ್ನ ಕೆಂಪುಗೆ ತಿಪ್ಪೆ ಮಗ ನಿನ್ನ ಆಗಿನಿರ್ಲ. ಅಂತ పొన్నులు పడ్డాక సొంతాలను పొందట దాని ఫలితం తీరికి పొన్నులు తూదానికి మದುವೆ ఆడు తీరికి దాని ఎన్న అక్క రావడానికి ಬೇತೆಲ್ಲ పొన్నులు ಇದ್ದೀರಾ? ಇದು ನಿನ್ನ ಅಕ್ಕನಾ? ಎನ್ನ ಅಕ್ಕ ಬಂದ ಅಕ್ಕ ಅಂದ್ರೆ ಪುರಿಯಾಲ ಒಟ್ಟಿಗೆ ಪುನಾಲಿ ಅದು. ಮತ್ತೆ ఇది ఈరికి ಬೇಟೆ ಓಲ పొన్నులు తిక్కిದ್ದೀರಾ ಇಡಿಗೆ ಮತ್ತೆ ಅಕ್ಕಡನಿದ ಎಂಚ ಕೇಳಿ ಅಜ್ಜಪುರಕ್ಕೆ ಬಲ್ಲಿ ಅವಿ ఇది మరి ఎది కొట్టు ಬಂತೆ? మరి ఏది కొట్టు? ಎತ್ತಿನ ಸಾದಿ ಬಿಡ್ತು నిఖిలాంతికి నిఖిలు పోయారు బతికారు. ఇది ఉంటుందా? నాలుగు గుళ్ళు పడ్డ అక్కడ ఉండు. ఇది మరి ఆదిడి పంపే మూలి హిచ్చ కొట్టు ఉంటొచ్చి ఇదేవుడు సాది తోచింది. ఆ సాదిని ಬೇಗ పోలే అవి అవి ఇది కూడా ముట్ట ಬಂತು. ಮೊನ್ನೆ ಮೊನ್ನೆ ತೂಪನ ನಾನು ಅಂದಿ ಇವರು అని పొన్ను నుంచి కన్నులకు వల్లక మల్పేరు దాది దాది. ನೀನ ಮಾಡ್ತಿದ್ದಿ. ಈರುದಾಯಿ ಆಟ ಕೋಡಿನು. ನಾನು ಹೋಗ್ಲಿ. ಈರ ಆಟ ದೂರ ಉಂಟೋಡು ತಿಚ್ಚಿ ಕೈತಲು ಪಾತಿರ್ಲಿ. ನಾ ತೂಳ ತೂಳ. ಪೊಣ್ಣುಲಿನ ಮೂನೆ ಅಂಚಪುರ ಇಚ್ಚ ತೀರ ಬಲ್ಲಿ ಅವಿ ಅಕ್ಲಿ ಬೇಟೆ ದಾದಿ ನೆರ್ಪೀರಿ ನನ್ನ ಹೆಚ್ಚ ಪತ್ತು ಉಂಟೊಚ್ಚಿ ಕೋಲಿ ಬೀದರ್ ಬಂತೊಚ್ಚಿ ಕೋಲಿ ಅವಿ ಇದೆ మరి ఏమి ಬಂತೆ ನನ್ನ ಮುಂಚಿಗಳಿಗೆ ಉತ್ತರ ಅವಕಾಶ ಇತ್ತಿ ಪೋಯರ್ ಪೋಯರ್ ಮುತ್ತು. ಅಲ್ಪ ಸಾಧು ಈಗ ಪೂಲಾಗಿ. ಈ ದಾದ ಮಾಟ ಮಾತ ಮಾರಾಯ ಎಂತ ಆತ ಪೊರ್ಲು ಪಾತ್ರ ಪೊಣ್ಣು ಒಂಜಿ ಗಳಿಗೆ ಈ ನಮ್ಮನೆ ಅವಡ್ತಾಂಡ ಎಂಚಿನ ಮಾತ್ರೆಯಾಯಿ. ಎಕ್ಕೆ ಪನ್ಪುಣಿ ಮನುಷ್ಯಗೆ ಫಲ ಮೋನೇಡು ರಾಜಕಲೆ. ಈ ಜಾತ ಬೆಂದತ ದಾದಾಲ ಸುಖಾಂಡ ಯಾರು ಮಣಿಪಲ್ಲಿ ಹೋಗುದೀನಿ ಎರಡು ನಿಮಗೆ ವಾರ ಪಾತಿನಿಯಲ್ಲ ಅಲ್ಲಿಗೆ ಎಲ್ಲ ತೂತು ಅಲ್ಲಿಗೆ ಮನಸ್ಸು ಕರಗಲಿ ಕರಗಲಿ. ಬೊಕ್ಕ ವಿಷಯ ಗೊತ್ತದ ಅಲ್ಲಿ ಬುಕ್ಕೊಲ್ ತಿತ್ತಲ್ಲ ಅಲ್ಲ ಗೊತ್ತಿಲ್ಲ. ಚಂದ್ರಿಕಾ. ಚಂದ್ರಿಕಾ ಅಲ್ಲ ಇಲ್ಲದ ಪೊಣ್ಣ ಲೆಕ್ಕ ತೋಜುವ ತೆರಿದಿನ ಕೂಡ ಪಾತೆರ ಬಂದು ಇತ್ತ ವರ್ಷ ತೆರಿದಿನ ಕಾರಣ ಅವನ ಯಾರೇ ಬರ್ಬೇಕು. ಒಂದುಲೇನು ನಾಚಿಕೆ ಬರ್ಬಿಟ್ಟು ಕೋಟೆ ಕುಲ ಬ್ರಹ್ಮದೇವರು ಸೃಷ್ಟಿ ಮಲ್ದೇರಿಗೆ ಅವಂದೊಂದು. ಬಾಯಿ ಮುದ್ದು ಮಾತೆಲ್ಲ ಬಡಿಯರ ಆಪುಜಿ. ಅಂಚನ ಗೋಪಿನ ಚಿತ್ರ ಕೊಡ್ತುಡು. ತಿರುಗಿ ತಿರುಗುತ್ತೀಯಲ್ಲ, ತಿರುಗು ತುಯ್ಯರ್ದಾಂಡ ನಿನ್ನ ಮೆತ್ತು ಮನಸ್ಸು ಆತ ಮುಂದೆ ಲೆಕ್ಕ. ಅತ್ತ. ಏರು ಎಂಚನೆ ಆಡ್. ಅಲ್ಲಿ ಏರು ಅಲ್ಲ ಇಲ್ಲು ಓರು ನಮ್ಮ ನಾಡು ಬತ್ತ. ನಾಡೋದು ಗೊತ್ತು, ನಾನು ಒಂಜಿ ಸುಳ್ಳು ಮಾಡಿದಲ್ಲ. ಎಂಚ ಆಡ್? ಆ ಆಯಗ ಏರಿಗೆ ದಿವಾಕರಗೆ. ಮತ್ತೆ ನಿನ್ನ ಇತ್ರಿ. ಆ ಮಿತ್ರಗೆ. ಆಯಗ ತಂಗಡಿಯಿಂದ ಬಂಡಲತ್ತ. ಆಯಗ ತಂಗಡಿ ಇತ್ತಿ ಗುಣಕರ. ಅವ ಯಾಡ? ಗುಣಶೀಲಕ್ಕೆ ತಂಗಡಿ ಇತ್ತಿ. ಹೌದು. ಒಟ್ಟಿಗೆ ಎಂಕುಲು ಐಗುಲ ಮಟ್ಟ ಅಪ್ಪಣಂಬಲ ತಾಯಿ ಸುಳ್ಳು ಮಂಡಲ. ನಿಕಲ ಐಗುಲ ರೂಪನಾಗ ತಂಗಡಿ ಬಂದ ಪುಳ್ಳರೆ. ಐದು ಮಕ್ಕಳ ಅಪ್ಪೆ ಬೆದ್ದರವಲ್ಯ. ಸಕ್ಕರೆಗೆ ಬೇರೆ ಕೂಡ ಪಾಪ ಎಂಚಿನ ನಾಡು ಆಯ್ ನಡಿದ ಬಂದು ಪೊಂಗ ಬಲ ಓಡ. ನಾಡುಗ!